ಫೋನ್ಪೇ ಇಜ್ಜಿ ಸರ್ ಯಾನು ATM ಪೋದು ಕಾಸು ಕೊನಪ್ಪೆ ಅದ ಮುಟ್ಟ ಬ್ಯಾಗ್ ಒಂಜಿ ಮುಲ್ಲೆ ಎಪ್ಪಾಡು ಸರ್. ಹಾಂ ಪೋಲೆ ಬೇಗಲೇ. ಹಾಂ ಹಾಂ ಅತ್ತಮ್ಮ ಬ್ಯಾಗ್ ತೆಗೆದು ಪೋಲೆ ಪಂಡತ್ತ ಹೋಟೆಲ್ದ ದನಿ ಯಾನ ಅಯ್ಯ ಅಂಚತ್ತು ಬ್ಯಾಗ್ ಉಂಡತ್ತಿ ಬರ್ಪುಂಡದ ಜನ. ಯಾ ಡೆಫಿನೆಟ್ಲಿ ಅಲ್ಲ ಬ್ಯಾಗ್. ಓಡೇಶ್ ಎಂಕ ದಾಲ ಬೇಜಾರಾದಿಚ್ಚಿ ಈ ಜಗತ್ತು ಬಂಡದಾದ ಗೊತ್ತು ನನಕ್ಕೆ ಒಂಜಿ ನಂಬಿಕೆದ ಮಿತ್ತು ಉಂತುದುಂಡು ಈ ಜಗತ್ತು ಮೋಸ ಮಂತನಕ್ಲು ಏತ್ ಜನಲೇರು ನಮ್ಮ ಮೋಸ ಅವಂದೇ ಪಾಪ ಆಯನಿಕ್ ಮೋಸ ಮಂತು ಪೋಯಿ ಆಯನ ತಪ್ಪತ್ತವು ನಿನ್ನ ತಪ್ಪಲತ್ ಜಗತ್ತೇ ಇಂಚ ನಡಪ ಎಂಕ ಅರ್ಥ ಆಪಣ ಬೇ ಯಾನ್ಲ ಒಂಜಿ ಮೇಧಾವಿ ಯಾನ್ ಬೇಜಾರು ಮಲ್ಪೊಚ್ಚಿ ನೆಟ್ ಲಾಸ್ ಏರೇಗ್ ಎಂಕ್ ಸಂಬಳ ಕಟ್ಟೋ తెలుపు బ్యావర్స్ ఈ తింగోళ్ళు కాకజిన తినో